ಹಲೋ ಎಂಚೊಲ್ಲರ್ ಪೂರ ಇನಿ ಒಂಜಿ ಹೆಲ್ದಿ ಆದ್ ನಮ ಚಿಕನ್ ಟಿಕ್ಕ ಮಲ್ಪುಗ ಇತ್ತೆ ಹೆಚ್ಚಿನಕ್ಲೆಗ್ ಜಾಸ್ತಿ ಆಯಿಲ್ದ ತಿನ್ರೆಜ್ಜಿ ಎಣ್ಣೆ ಪಾಡ್ನ ತಿನ್ರೆಜ್ಜಿ ಕೊಲೆಸ್ಟ್ರಾಲ್ ಪ್ರಾಬ್ಲಮು ಪೂರ ಕಾಮನ್ ಆತುಂಡು ಅಂಚೆಪ್ಪುನ ಯಾನೊಂಜಿನಿ ಹೆಲ್ದಿ ಆಯಿನ ಸ್ಟೀಮ್ಡ್ ಚಿಕನ್ ಟಿಕ್ಕ ಮಲ್ತೊಂದುಲ್ಲೆ. ಓಕೆ, ಆ ಚಿಕನ್ ಟಿಕ್ಕ ಸ್ಟೀಮ್ಡ್ ಎಂಚ ಮಲ್ಪುನು ಪಂದ್ ತೂಕಾತೆ. ಇತ್ತೆ ಟಿಕ್ಕ ಮಲ್ಪುಗ ನಮ ಇಂಚ ಮಲ್ಲ ಮಲ್ಲ ಪೀಸ್ ತಂದುಂಡು ಇಂದೆಟ್ 1.5 kg ಚಿಕನ್ ಉಂಡು. ಚಿಕನ್ ಪೀಸನ್ ಪೂರ ಇಂಚ ಕಟ್ ಪಾಡನೋಡು. ಚಿಕನ್ ಟಿಕ್ಕ ಮಸಾಲ ಪಂದೆ ತಿಕ್ಕುಂಡು ನಮ ಇಲ್ಲಲೆತ್ತೆ ಚಿಕನ್ ಟಿಕ್ಕ ಮಸಾಲ ಮಲ್ಪುಗ. ನಮೆತ್ತೆ ಟಿಕ್ಕ ಮಸಾಲಾಗ್ ನಮನೆ ಹೋಮ್ ಮೇಡ್ ಟಿಕ್ಕ ಮಸಾಲ ಮಲ್ಪುಗ ಐಕ್ ದಾದ ಮಾತ ಬೋಡು ಪಂಡ್ ಇತ್ತೆ ತೂವನ್ಗ. ಚಿಕನ್ ಇತ್ತೆ ಮುಲು 1.5 kg ಉಂಡು ಐಕ್ ತಕ್ಕನೆ ಪೊಡಿ ಮಲ್ಪುಂಜ. ಜಾಸ್ತಿ ಪೊಡಿ ಮಲ್ಪುಜಿ. ಒಂಜಿ 3 ಚಮಚ ಕೊತ್ತಂಬರಿ, ಅಂಚನೆ 3 ಚಮಚ ಜೀರಿಗೆ, ಇಂದೇನಿತ್ತೆ ಫ್ರೈ ಮಲ್ತನೋಡು. ಬೊಕ್ಕ ಫ್ರೈ ಮಲ್ತೊಂದು ಆಯ್ ಬೊಕ್ಕ ಒಂಜಿ 2 ತುಂಡು ಚಕ್ಕೆ, ಬೊಕ್ಕ ಒಂಜಿ 2 ಏಲಕ್ಕಿ, ಒಂಜಿ 4 ಲವಂಗ ಅವೆನ್ ಪೂರ ಪೊಡಿ ಮಲ್ಪರೆ ಪಾಡನೋಡು. ಎಂಡ ಗರಂ ಮಸಾಲೆ ಇಜ್ಜಿ ಕೆತ್ತೆ ಪುರ ಅಂಚ ಯಾನ್ ಬೊಕ್ಕ ಇಂದು ಪೊಡಿ ಆನಗ ಐಕ್ ಗರಂ ಮಸಾಲೆ ಪೌಡ್ರನ್ನೇ ಪಾಡೊನ್ವೆ ಇಜ್ಜಿಂಡ ಅವೆನ್ ಪೂರ ಪಾಡನೋಡು. ಬೊಕ್ಕ ಒಂತೆ ಕಸೂರಿ ಮೇಥಿ, ಬೊಕ್ಕ ಪೆಪ್ಪರ್ ಪೌಡರ್, ಮಂಜಲ್, ಒಂಜಿ ಮಲ್ಲ ಲಿಂಬೆ ಪುಳಿ, ಬೊಕ್ಕ ಉಪ್ಪು, ಬೊಕ್ಕ ಕೊಜಪ್ಪು ಸುರಕು ಫ್ರೈ ಮಲ್ತೊನ್ಗ. ಇತ್ತೆ ಈತ್ ಫ್ರೈ ಆಯಿನ ಯಾವು ಇಂದೇನು ದೆತ್ತೊನ್ಗ. ಇತ್ತೆ ಒಂತೆ ಕಸೂರಿ ಮೇಥಿಯನ್ನ ಬೆಚ್ಚ ಮಲ್ತೊನ್ಗ. ಇಂದೇನು ಮಸ್ತ್ ಬೆಚ್ಚ ಮಲ್ತೊನೊಡ್ಚಿ ಕರಂಚ ಒಡ್ಚಿ ಒಂತೆ ಬೆಚ್ಚ ಆನಗನೆ ದೆತ್ತೊನ್ಗ ಚೂರು ಬೆಚ್ಚ ಬೆಚ್ಚ ಕೈ ಕಾನಗ. ಪೆಪ್ಪರ್ ಪೊಡಿ ಮಲ್ತಿತ್ತೆ ಅಂಚ ಪೆಪ್ಪರ್ ಪೆಡಿಲ ಯಾನೆ ಮಲ್ತದೀನಿ ಪೆಪ್ಪರ್ ಪೌಡರ್. ಇಂದೇನು ಪೊಡಿ ಮಲ್ತೊನ್ಗ. ಇತ್ತೆ ಗರಂ ಮಸಾಲೆ ಇತ್ತುನಾಂಡ ಒಂಜಿ ಚೆಕ್ಕೆ, ಒಂಜಿ 2 ತುಂಡು ಚೆಕ್ಕೆ, ಒಂಜಿ 5 ಏಲಕ್ಕಿ, ಅಂಚೆನೊಂತೆ ಒಂಜಿ ಎಲೆನ್ಮ ಲವಂಗ, ಬೊಕ್ಕ ಒಂಜಿ ಮುಗ್ಗು ಪಾಡ್ದು ಪೊಡಿ ಮಲ್ತನೋಡು. ಇತ್ತೆ ನೆಕ್ಕೆ ಮುಂಚಿದ ಪೊಡಿಲ್ನ ಪಾಡೋನ್ಗ. ಮುಲು 2 ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಖಾರ ಜಾಸ್ತಿ ಬೋಡೊಂದಾಂಡ ಒಂಜಿ ಅರ್ಧ ಚಮಚ ಜಾಸ್ತಿ. ಅಂಚನೆ ಮುಲು ಅರ್ಧ ಚಮಚದಾತ್ ಮಂಜಲ್. ನಿಕ್ಲೆಡ ಗರಂ ಮಸಾಲೆ ಕೆತ್ತೆ ಪೂರ ಇತ್ತನಾಂಡ ಅವೆನೆ ಪಾಡೊನ್ಲೆ. ಎಂಡ ಕೆತ್ತೆ ಪೂರ ಇಜ್ಜಿ ಅಂಚ ಗರಂ ಮಸಾಲ ಪೊಡಿನೇ ಮುಲು 1 ಚಮಚ ಪಾಡೊಂದುಲ್ಲೆ. ತೆಂದೇನು ಮಾತ ಪೊಡಿ ಮಲ್ತೊನ್ವೆ. ನಮ್ಮ ಟಿಕ್ಕ ಮಸಾಲ ರೆಡಿ ಆಂಡ್. ಇತ್ತೆ ನಮ್ಮ ಅಂಗಡಿಡು ತಿಕ್ಕು ನಂಚೆನೆ ಟಿಕ್ಕ ಮಸಾಲ ಆವಡಂಡ ನೆಕ್ ಡ್ರೈ ಜಿಂಜರ್ ಪೌಡರ್ಲ, ಡ್ರೈ ಗಾರ್ಲಿಕ್ ಪೌಡರ್ಲ, ಶುಂಠಿಲ ಬೆಳ್ಳುಳ್ಳಿಲ ಡ್ರೈ ಪೊಡಿ ತಿಕ್ಕೊಂಡು ಅವೇನು ಪಾಡೊಂಡಾಂಡ್ ನಮ್ಮ ಅಂಚ ಮಲ್ಪುಜ ನಮ್ಮಡ ಇಜ್ಜಿ ಐಕ್ ನಮ್ಮ ಮೂಲು ಶುಂಠಿನ್ಲ ಬೆಳ್ಳುಳ್ಳಿನ ಪೇಸ್ಟ್ ಮಲ್ತೊಂದ. ಇತ್ತೆ ಕೋರಿನ ಪೂರ ಇಂಚ ಕಟ್ಟು ಪಾಡೊಂದೆ ಮಸಾಲೆ ಪೂರ ಎಡ್ಡೆ ಒಯ್ಪೆರೆ. ಇತ್ತೆ ನಾನು ಅಂದೆಕ್ ಮಸಾಲೆ ಪಾಡ್ಗ ಮಸಾಲೆ ಸುರು ನೆಟ್ಟು ಮಲ್ಪುಗ ಐಟು ಇಡಿಕ್ಕ ಒರೆಂಕಾಯ ರಾಪುಜಿ. ಇತ್ತೆ 2 ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ ಪಾಡೊಂದುಲ್ಲೆ. ಪೂರ ಹೋಮ್ ಮೇಡ್ ಲೆಮನ್ ಜ್ಯೂಸ್ ಒಂಜಿ ಮಲ್ಲ
ಉಪ್ಪಿತ್ತು ಅಂದಾಜಿಗೆ ಪಾಡೋನ್ಗ ಬೊಕ್ಕ ಕಮ್ಮಿ ಆಂಡ ಬೊಕ್ಕ ಪಾಡ್ಗ ತೂದು ಇತ್ತೆ ಮೊಸರು ಲಂಚನೆ ಗಟ್ಟಿ ಮೊಸರು ಆವಡು ನೀರು ಪೂರ ಪೋವಡು ಐಕ್ಯಾನ್ ಇಂಚ ನೀರು ಪೂರ ಇಂಚ ಅರಿಯರೆ ದೀದಿತ್ತೆ ನೀರು ಪೂರ ಪೋಡು ಬೊಕ್ಕ ಕೋಲ್ಡ್ ಇಪ್ಪೆರೆ ಬಲ್ಲಿ ಫುಲ್ ರೂಮ್ ಟೆಂಪ್ರೇಚರ್ಗೆ ಬರೋಡು ದಾಯ ಪಂಡಿಜಿನ ಬೊಕ್ಕ ಕೂಡ ನೀರು ಹಾಕೊಂಡವು ಕ್ರೀಮಿ ಕೊಜಪು ತಿಕ್ಕೋಡು ನಮಕ್ ಇಂಚ ಇಂದು ದಾಯಿಂಚ ನೀರು ಅರ್ತ್ ದೆಪ್ಪುನು ಪಂಡ ಬೊಕ್ಕ ನಮ ಸ್ಟೀಮ್ಡ್ ಬೇಯ್ಪನಗಿಜಿನ ನೀರು ಬುಡ್ಪುಂಡು ಬೊಕ್ಕಲ ನೀರು ಆಪುಂಡು ಕೊಜಪು ಪಾಂಡ ಮೊಸರು ಪಾಂಡ ಐಕಿಂಚ ನೀರನ್ನು ಅರ್ತ್ ದೆಪ್ಪುಡು ನಮ ಸ್ಟೀಮ್ಡ್ ಬೇಯ್ಪನಗ ಮಸ್ತ್ ಗಟ್ಟಿ ಇಪ್ಪುಡು ಮಸಾಲೆ ಐಕ್ಯಾನ್ ಲೆಮನ್ ಜ್ಯೂಸುಲ್ನ ತೂದು ತೂದು ಆ್ಯಡ್ ಮಂತೊಂದುಲ್ಲೆ ಬೊಕ ನೀರು ಪೂರ ದಾಲ ಆ್ಯಡ್ ಮಂತೊಂಡ್ರಿಜ್ಜಿ ಇಂಚೆನೆ ಲಾಯ್ಕುಡು ಪೂರ ಮಿಕ್ಸ್ ಮಲ್ತೊನೋಡು ಇತ್ತೆ ಉಪ್ಪು ಖಾರನ್ ಪೂರ ಚೆಕ್ ಮಲ್ತೊನೊಲಿ ಬೋಡಾಂಡ ಖಾರ ಉಪ್ಪು ಪೂರ ಇತ್ತೆ ಆ್ಯಡ್ ಮಲ್ತೊನೋಡು ಉಪ್ಪು ಒಂತೆ ಕಡಕ್ಕೆ ಉಪ್ಪುಡು ದಾಯ ಪಂಡ ಚಿಕನ್ ಒಯ್ತೊನೋಡು ನಮ್ಮ ಕರೆಕ್ಟ್ ಉಪ್ಪು ಇತ್ತೆತ್ತನ ಬೊಕ್ಕ ಚಪ್ಪೆ ಆಪುಂಡ ಐಕ್ ಉಪ್ಪು ಕಡಕ್ ಉಪ್ಪುಡು ಯಾನ್ ಮೂಲು ಉಪ್ಪು ಖಾರ ಚೆಕ್ ಮಲ್ತೊಂಡೆ ಕಡಕ್ಕೆ ಉಂಡು ಖಾರಲ ಮಸ್ತ್ ಉಂಡು ಉಪ್ಪುಲ ಉಂಡು ಅವು ಒಯ್ತೊಂದನ ಸರಿ ಆಪುಂಡು ಇತ್ತೆ ಮೂಲು ಪೂರ ನಮ ಕಟ್ಪಾರ್ದ ಐತ ಪೂರ ಉಲಾಯಿ ಮಸಾಲೆ ಜಿಂಜಾವುಡು ಪೂರ ಕಡೆಗ್ ತಾಗುಲಕ ಒರಿನಾರೆ ಫುಲ್ನ ಪೂರ ಮೆತ್ತಗ ಹಿಂದೆನೊಂಜಿ ಇಂಚೆನೆ ಒಂಜಿ ಗಂಟೆ ಆಂಡಲ ಇಂಚೆನೆ ಮುಚ್ಚಿದು ದೀಕ ನಾನು ಒಂಜಿ ಗಂಟೆಲ ಜಾಸ್ತಿ ಆಂಡು ಒಂಜರ ಗಂಟೆ ಒಂದು ಬತ್ತುಂಡು ಇತ್ತೆ ನಾನು ಅಂದೇನೆ ಬೇಯ್ಪಾಗ ಸ್ಟೀಮ್ಡ್ ರಡ್ಡು ನಮ್ನೆಡು ಬೇಯ್ಪಾವಲಿ ಒಂಜಿ ನಮ್ಮ ಮುರಣಿ ಕೇಕ್ ಎಂಚ ಮಂತದ ಉಪ್ಪು ಪುರ ಪಾರ್ದು ಬನಲೆನ್ ಪ್ರೀ ಹಿಟ್ ಮಂತದ ಬೊಕ್ಕ ಒಂಜಿ ಸ್ಟ್ಯಾಂಡ್ ಪಾರ್ದು ಅಂಚಲ ಅತ್ತನ ನಮ್ಮ ಇಡ್ಲಿದ ಬಾಜನಡು ತೊಂದೂರುಡು ದೀದು ಸಿಕೆ ಬರ್ಪದು ನಮ್ಮ ಬಾರೆದಿರಟ್ಟು ಪುರ ಮೀನ್ ಪುರ ಮನ್ಪುವತ್ ಸ್ಟೀಮ್ಡ್ ಬೇಯ್ಪದ ಅಂಚ ಸ್ಟೀಮ್ಡ್ಲ ಬೇಯ್ಪಾವಲಿ ಇತ್ತೆ ಯಾನು ಎಂಕಿ ಒಂಜೆ ಬಾರೆದಿರಪ್ಪುನಿ ಇಲ್ಯ ಇಂದೆಟ್ಟೆ ಮನ್ಪುವೆ ಇಂದು ಯಾನ್ ಇರೆಕ್ ಒಂತೆ ಬಟರ್ನ ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ಇಂದು ಆಪ್ಷನಲ್ ಇಂದು ಪಾಡೊಡೆ ಪಂದಿಜ್ಜಿ ಅಂಚೆನೆ ಇರೆಟ್ ಪಾಡೊಲಿ ಅಂಡ ಇರೆನ್ ಮಾತ್ರ ಒಂತೆ ಬಾಡವನೋಡು ಒಂಚೂರು ಬಾರದಿರಕ್ಕೆ ಒಂಚೂರು ಬೆಣ್ಣೆನ ಪೂಜೊಂದುಲ್ಲೆ ಒಂತೆ ಟೇಸ್ಟಿಗೆ ಇದು ವೇಸ್ಟ್ ಆಪುಜಿ ಬೊಕ್ಕ ಬೋಡಾಂಡ ಕವಟ್ ಒಂತೆ ಫ್ರೈ ಮನ್ಪೋಲಿ ಬಾರೆದಿರೆ ಮಲ್ಲ ಇತ್ತಂಡ ಒಂಜೆ ಮಲ್ಲ ಇರೆಟ್ ಅವೆನ್ ಶೋಕ್ ಮಂತ್ ಬಾಡಾದ್ ಪೂರ ಚಿಕನ್ ಪೀಸ್ನ್ ದೀದ್ ಗಟ್ಟಿ ಮಂತ್ ಕಟುದು ದಿಯೋಲಿ ಎಂಕ್ ಮೂಲು ಕಟ್ಟೆರೆ ಆವೊಂದಿಜ್ಜಿ ಬಾರೆದಿರೆ ಎಲ್ಯ ಅರೆ ಪೊಂಜಿ ಚೂರ್ಲ ನೀರ್ ಹಾಕ್ತಿಜಿ ತೂಂದುಲ ಎಂಚ ದಪ್ಪೊಂಡು ಎಂಚ ಪೂಜಿದ ಅಂಚೆನೆ ಉಂಡು ಅರೆ ಪಿಂಚೆನೆ ಉಪ್ಪೋಡು ನಮಿತ್ತೆ ಮೂಜಿ ಪೀಸ್ ಮಾತ್ರ ದಿಯರ ಆಪಿನಿ ಮೂಜಿ ಪೀಸನ್ನು ಮಾತ್ರ ದೀವೊಂದ ಇತ್ತ ಮೂಲು ಬನಲೆನು ಒಂತೆ ಪೊಡ್ತು ಬನಲೆನು ಒಂತೆ ಪೊಡ್ತು ಮೂಲು ಫ್ರೀ ಹಿಟ್ಟಾಯರೆ ದಿವೋಡು ಮುಚ್ಚಿದು ಇತ್ತೆ ಐಕೊಂತ
ಉಪ್ಪು ಪಾಡೋಂಗ. ಉಪ್ಪು ಪಾರ್ದು ಒಂದೊಂತೆ ಬೆಚ್ಚಾಯರೆ ಬುಡ್ಕ ಇತ್ತೆ ಮೊಲು ಬೆಚ್ಚ ಹಾತಂಡು ಒಂಜಿ ದಾದಾಂಡಲ ಒಂಜಿ ದಿವೋಡು ದಾಲ ಹಾಕೊಂಡು ರಿಂಗಲ ದಿವೋಲಿ ಅತ್ತಂಡ ಇಂಚಿನ ತೆರಿಯ ಎತ್ತಂಡ ತೆರಿಯಲ ದಿವೋಲಿ ಇತ್ತೆ ಕೋರಿನ ದೀಕ ಇಂದು ಬಾರದಿರೇಟ್ ದಾಯ ಪಾಡ್ದಿನಿ ಪಂಡ ಬಾರದಿರೇತ ಸ್ಮೆಲ್ ಎಡ್ಡೆ ಬರ್ಪುಂಡು ಐಕೋಸ್ಕರ ಬಾರದಿರೇಟ್ ಇಂಚ ಪಾಡ್ದಿನಿ. ನನಂದೇನು ಬಂದು ಮುಚ್ಚಳ ಮುಚ್ಚಿದು ಬೇಯರೆ ದೀಕ ಒಂಜಿ ಗ್ಯಾಸನ್ನು ಲೋ ಸಿಮ್ಮುಡು ದೀದು ಒಂಜಿ 40 ನಿಮಿಷ ಆಂಡಲ ಬೇಯರೆ ಬುಡೋಡು. ಮುಲಿತ್ತೆ ಒಂಜಿ 40 ನಿಮಿಷ ಯಾನ ಇಂಚೆನೆ ದೀಯೆ 40 ನಿಮಿಷ ಪಂಡ ಪೀಸ್ ಮಲ್ಲ ಮಲ್ಲುಂಡತೆ ಒಂಜಿ 40 ನಿಮಿಷ ಎಡ್ಡೆ ಬೇಯ್ಯಾಡು ಪಂದು ಬುಡಿಯ ಇತ್ತೆ 40 ನಿಮಿಷದ್ದು ಬೊಕ್ಕ ತೂವೊಂದುಲ್ಲ. ಬಾರದಿರೆತ ಪರಿಮಳ ಬಾರಿ ಎಡ್ಡೆ ಪರಿಮಳ ಬರೊಂದುಂಡು. ನಮ್ಮ ಕಾಲಿ ಬಾಜ ನಡೆದೀತುಂಡ ಈತು ಶೋಕು ಪರಿಮಳ ಬೈದಂದು ಬೇಯ್ದುಂಡ ಪಂದು ಚೆಕ್ ಮಲ್ತೊನ್ಗ ನೈಫ್ ಫುಲ್ ಉಲೈ ಪೋಂದುಂಡು ತೂವೊಂದುಲ್ಲಾರು ಬೇಯ್ದುಂಡು ಎಡ್ಡೆ. ಇತ್ತೆ ಇಂಚೆನೆ ತಿನ್ಪುನಾಂಡ ಇಂಚೆನೆ ತಿನ್ನೋಲಿ. ನಮ್ಮ ಒಂಚೂರು ಒಂದೇನು ಬಟರ್ಡ್ ತವಟ್ ಒಂತೆ ಫ್ರೈ ಮನ್ಪುಗ ಟಿಕ್ಕಾ ಫ್ಲೇವರ್ ಬರ್ರೆ. ಇತ್ತೆ ಒವ್ವಾಂಡಲ ಒಂಜಿ ತವನ್ ದೆತೊನೊಡು ಯಾನ್ ಮೂಲು ಮೂಜಿ ಪೀಸಲ್ ಒಟ್ಟಿಗೆ ಕಾಯರೆ ಬೋಡಾದಿ ಮಲ್ಲ ತವನ್ ದಿವೊಂದೆ. ಇತ್ತೆ ತವ ಒಂಚೂರು ಬೆಚ್ಚಾನಗ ಐಕ್ ಬಟರನ್ನು ಸ್ಪ್ರೆಡ್ ಮಲ್ತೊನೊಡು ಮಸ್ತ್ ಬೊಡ್ಚಿ ಚೂರು ನಿಕ್ಲೆಗಿಂಚ ತವಟ್ ಬಟರ್ ಪಾರ್ದು ಫ್ರೈ ಮಲ್ಪೆರೆ ಬೊಡ್ಚಿನ್ನಾಂಡ ಅವೆನ್ ಡೈರೆಕ್ಟ್ ಗ್ಯಾಸ್ಗೆ ಪತದು ಒಂತೆ ಫ್ರೈ ಮಲ್ತೊನೊಲಿ. ಅಲ್ಪ ವೀಡಿಯೋಡು ತೋಜೊಂದೊಂದು ತುಲೆ ಅಂಚ ಡೈರೆಕ್ಟ್ ಪತದು ಫ್ರೈ ಮಲ್ಪುನು. ಇತ್ತೆ ಇಂಚೆನೆ ಒಂಜಿ 5 ನಿಮಿಷ ಕಾಯಾಗ ಒಂಜಿ ಮೇ 5 ನಿಮಿಷ ಒಂಜಿ ಮೇ 5 ನಿಮಿಷ ದಯಪಂಡ ಅಪಗ ಮಸ್ತ್ ರೋಸ್ಟ್ ಆಪುಂಡು ಟೇಸ್ಟ್ ಬೊಕ್ಕಲ ಎಡ್ಡೆ ಆಪುಂಡು. ಐಕೋಸ್ಕರ ಇಜಿಂಡ ಇಂಚ ಮಲ್ಪೊಡು ಪಂದಿಜ್ಜಿ ಡೈರೆಕ್ಟ್ ಸ್ಟೀಮ್ ಉಡ್ದೆ ದೆಪ್ಪೊಲಿ. ರಡ್ಡ್ ಸೈಡ್ಗ್ಲ ಒಂತೆ ಒಂತೆನೆ ಬಟರನ್ನು ಚೂರು ಚೂರು ಗಡಿ ಗಡಿ ಬ್ರಷ್ ಮಲ್ತೊಂಡಾಂಡ್ ಮಸ್ತ್ ಕರ್ಂಚೆರೆ ಬುಡೊಡ್ಚಿ ಕರ್ಂಚುಂಡು ಪಂದಾನಗ ಪುಗೆ ಮಿನಿ ಬರ್ರೆ ಸುರಾತ್ನ ಚೂರು ಚೂರು ಬಟರ್ ನಿಂಚ ಪಾಡೊಂದಿಪ್ಪುಲೆ. ಯಾನ್ ಮೂಲು ಬಟರ್ ಚೂರು ಚೂರೆ ಪಾಡೊಂದು ರಡ್ಡ್ ಸೈಡ್ಲ ಎಡ್ಡೆ ಕಾಯ ಉಂಡೆ ಅಂಚೆನೆಂದು ಕಾಯೊಂದು ಇಪ್ಪುನಾಗ ಆಮೇಟ್ ಮಜ್ಜಿನ ಗ್ಯಾಸ್ ಹಿಡ್ದಿದ್ದು ಪೊತ್ತ ಒಂದುಲ್ಲೆ ಅವು ಗೆಂಡ ಆವೋಡು. ಐಕೋಸ್ಕರ ದಯಪಂಡ ಟಿಕ್ಕದನೇ ಸ್ಮೆಲ್ ಫ್ಲೇವರ್ ಬರ್ರೆ. ಓಕೆ ಮೂಲು ರಡ್ಡ್ ಮೇಲೆ ಎಡ್ಡೆ ಕಾಯ್ದುಂಡು ಇತ್ತೆ ಹಿಂದೇನು ದೆತ್ತದು ಒಂಜಿ ಒವ್ವಾಂಡ್ಲ ಬಾಜನಗ್ ಟ್ರಾನ್ಸ್ಫರ್ ಮಂತೊನೊಡು. ಇತ್ತೆ ಮೂಜಿ ಪೀಸಲ್ನ ಅಂದೆಕ್ ಪಾಡೊನಿ ಬೊಕ್ಕ ಒಂಜಿ ಎಲ್ಯ ಒಂಜಿ ಒವ್ವಾಂಡಲ ಒಂಜಿ ಬಾಜನ ಇಂಚ ದೀವೊನೊಡು ಎಲ್ಯ ಯಾವು ಐಕ್ ಈ ನಮ ಗೆಂಡ ಮಂತೊಂದಿನ ಮಜ್ಜಿನ ಐಕ್ ಪಾಡೊನೊಡು.
ಅಂಚನೆ ಒಂಜಿ ಚೂರು ಬೆಣ್ಣೆನ್ ಪಾಡೋ ನೋಡು, ಒಂಜಿ ಚೂರೇ ಚೂರು ಇತ್ತೆ ಗಟ್ಟಿ ಮುಚ್ಚಳ ಮುಚ್ಚಿದು ಒಂಜಿ 5 ನಿಮಿಷ ಯಾವು ಪುಗೆ ಪೂರ ಸ್ಪ್ರೆಡ್ ಆಯರೆ ಬುಡೋಡು. ಇತ್ತೆ ಮುಲು 5 ನಿಮಿಷಡ್ದು ಬೊಕ್ಕ ಬಾಯ್ದೆತ್ತೊಂದುಲೆ ಫುಲ್ಲು ಪುಗೆ ಸ್ಪ್ರೆಡ್ ಆತುಂಡು ತೂವೊಂದುಲ್ಲಾರು. ಇತ್ತೆ ನಮ್ಮ ರೆಸ್ಟೋರೆಂಟ್ದನೇ ಫ್ಲೇವರ್ಡ್ ಅವೇ ಸ್ಮೆಲ್ ಅವೇ ರುಚಿತ ಚಿಕನ್ ಟಿಕ್ಕ ಇಲ್ಲಲೆ ರೆಡಿ ಆಂಡ್ ತೂವೊಂದುಲ್ಲಾರು. ನನ್ನ ಈ ಗೆಂಡನ್ಲ ದೆತ್ತೊಂಡಾಂಡ್ ತುಯ್ಯರತೆ ರಡ್ಡ್ ನಮ್ನೆಡ್ ಯಾನಿನಿ ಮಲ್ತೆ ಒಂಜಿ ಸ್ಟೀಮ್ ಉಡೆದೆಪ್ಪೊಲಿ ಬೊಕೊಂಜಿ ಫ್ರೈ ಮಂತುದ್ಲ ತಿನೊಲಿ. ಒರ ನಿಕುಲ್ಲ ಇಂದೆನ್ ಟ್ರೈ ಮಲ್ತ್ ತೂಲೆ. ಅಂಚನೆ ಇನಿತ ಈ ಚಿಕನ್ ಟಿಕ್ಕ ನಿಕ್ಲೆ ಇಷ್ಟ ಆತುಂಡು ಪಂದ್ ಎನ್ನೊನ್ವೆ. ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ ಮಲ್ಪ್ಲೆ. ತಿಕ್ಕುಗ ನನ ಪೊಸತೊಂಜಿ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಕಾತೊಂದುಪ್ಲೆ. ಟೇಕ್ ಕೇರ್, ಬಾಯ್.